ಶ್ರೀರಾಮ್ ನಿಖಿಲ್ ತಗೊಂಡಲ್ಲರು AU Creations YouTube ಚಾನಲ್ ಯಾನ Achal Ubaradka. ಇಂದು ಬ್ಯಾಂಗ್ಳೂರ್ ಡೇಸ್ ದ 3rd ಎಪಿಸೋಡ್. ನಮ್ಮ ಮೈಸೂರು ಪ್ಯಾಲೇಸ್ ಇತ್ತು, ಬೆಂಗಳೂರು ಪ್ಯಾಲೇಸ್ ಹಿಡಿದು ಮಾತಾ ರೌಂಡ್ ಬಾಡ್ದು ಇತ್ತೆ ಪಿದಾಡೋನಿಲ್ಲ. ನೆಕ್ಸ್ಟ್ ಬೇಲೆಗೆ ಹೌದು ಆಯ್ತಾ. ಒಂದು ಎಂಚಿನ ಪಂಡ ನಮ್ಮ ಅರಮನೆಡು ಪೂತದ ಐತಂದ್ರೆ ಐನು ನುಂಗುದು ನೆಟ್ಟು ಮಾತ ದೆತ್ತದು ದೈ ಪಾಡ್ರೆ ದೆತ್ತೊಂದೇರು 240 ರೂಪೀಸ್ಗೆ ಅವಾಡ್ಲ ವರ್ತ ಅವಾರ್ಡ್ ಬಂಡದು ಅಂಚ ಪಿದಾಡ್ಗದ ಪಿದಾಡ್ಗ ಇತ್ತೆ ನೆಕ್ಸ್ಟ್ ಓಡೆಗೆ ಗೊತ್ತಿಜ್ಜಿ ತೂಕ ಪ್ಲ್ಯಾನ್ ಮಲ್ಪಕ ಓಡೆಗೆ ಅಂದೆ ಪ್ಲ್ಯಾನ್ ಮಲ್ತು ಒಂದು ಇಪ್ಪಲಕನೇ ನಿಕ್ಲಿಗೆ ಬ್ಲಾಗ್ಸ್ಲ ಬರೋಂದು ಇಪ್ಪುಂಡು ತೂರ್ಲಿ ಎಂಜಾಯ್ ಮಾಡ್ತೀವಿ. ಇತ್ತೆ ನಮ್ಮ ಬೆಂಗಳೂರ್ದ ಸ್ನೋ ಸಿಟಿ ಪೋವೊಂದಿಲ್ಲ, ಒಂದು ಅರಮನೆ ಮೈದಾನದ ಸ್ನೋ ಸಿಟಿ ಪೋವೊಂದಿಲ್ಲ. ಎಂಚೊಂಡು ತೂಕ ಸ್ನೋ ಸಿಟಿ ಆಯ್ತಾ. ವಿಕ್ಕಿ ಬೈ ನಮ್ಮ ಗುರುಬೈ ಆರು ಬೊಕ್ಕ ಬೇರೆ ವಿಕ್ಕಿ ಬೈ ನಮ್ಮ ಶಣೆ ಮಾಮು ಶಾಸ್ತ್ರಿಲು ಪೂರ ಈಗಲ ಒಂಜಿ ಪುದರ್ ದೀತನ ಮೆರಲ ಅಂಚನೆ ಲೆಪ್ಪನ ನಾನು ವಿಕ್ಕಿ ಬಾಯ್ ಇತ್ತೆ ಬಿದ್ದಾಡ್ಗದ ನಮ್ಮ ಇತ್ತೆ ಸ್ನೋ ಸಿಟಿ ರೀಚ್ ಆಯ ತುಲೆ. ಐ ಲವ್ ಸ್ನೋ ಸಿಟಿ. ಎಂಟ್ರಿ ಟಿಕೆಟ್ ಉಂಡು ಎತ್ತುಂಡು ಗೊತ್ತಿದ್ದು ತೂಕ ಉಲ್ಲೈ ಪೋಯಿ ಎಂಚ ಅಪ್ಪನ ತೂಕ ಸ್ನೋ ಸಿಟಿ ಎಂಚ ಉಂಡು ಪಂದಲ ತೂಕ. ಟೈಮ್ ಉಂಟು ಟಿಕೆಟ್ ಓಹೋ ಪ್ಯಾಲೇಸ್ ದಂಚನೆ ಉಂಡು ಇಪ್ಪಡೆ. ಎಂಟ್ರಿ ಸ್ನೋ ಸಿಟಿ ಎಂಟ್ರಿ ಟಿಕೆಟ್ 550 ಪರ್ ಹೆಡ್. ಬೊಕ್ಕ ಉಲ ಈ ವಿಡಿಯೋ ಮನ್ಪುಡು ಕಂಟೆಂಟ್ ಬೋಡು ಉಂದಾಂಡ ನಮ್ಮ ಒಂಜಿ ಮೊಬೈಲ್ ಇಜ್ಜಿನ ಒಂಜಿ ಕ್ಯಾಮರಾಗ 50 ರೂಪೀಸ್ ಎಕ್ಸ್ಟ್ರಾ ಪೇ ಮನ್ಪುಡು. ಒಂದು ಪೇಮೆಂಟ್ದ ಸ್ಲಿಪ್ ಒಂದು ಲಾಸ್ಟ್ ಮುಟ್ಟೆಲ್ಲ ಬೋರ್ಡ್ ಹಾಕೊಂಡು ಬೊಕ್ಕ ಪಾರ್ಕಿಂಗ್ ಮನ್ಪೆರ್ಲ ಒಂಜಿ ಟಿಕೆಟ್ ಕೊರ್ಪೇರು. ಆ ಟಿಕೆಟ್ನ ನಮ್ಮ ಸೇಫ್ ಆಗಿ ದಿಡೋ ನೋಡು ದಯಪಂಡ ಫೋನಾಗ ಕೊರಡು ಇಜ್ಜಿಂದಾಂಡ ಪಿದೇ ಕೊರಜ್ಜಿ ಉಳು ಮೂಲೆ ಉಂತೋಡತ್ತೆ. ಬೊಕ್ಕ ಸಾಕ್ಸ್ ಬಿತ್ತು ನೋಡಿ, ಯಾರು ನಿಮ್ಗೆ ಸಾಕ್ಸ್ ಬಿತ್ತು ನೋಡಿ. ಇಲ್ಲಿ ಎಂಟ್ರಿ ಇಲ್ಲೇ ಬರಕ ಒಂದು ನಮ್ಮ ಸ್ನೋ ಸಿಟಿ ಎಂಟ್ರಿ ಇಲ್ಲೇ ಉಲ್ಲೇ ಪೋಯಿ ಎಂಚಾಪನ್ ತುಕ್ಕ ಒಂದು ಸಾಕ್ಸ್ ಪಾಡೋಡು ಇಡೇ ಬರ್ಕೊಂಡು ದಾಂಡ ಅವಕ್ಕೆ ಶೂ ಬರ್ಪೇರೆ ಇಜ್ಜಿನಾಂಡ ನಮ್ಮ ಸಾಕ್ಸ್ಗೆ ಎಕ್ಸ್ಟ್ರಾ ಪೇ ಮಾಡ್ಕೊಡು. ಸೊ ಸಾಕ್ಸ್ ಇತ್ತನೇ ಇಟ್ಟೆ ಲಾಕರ್ ಉಂಡು ಮೂಲು ತೋಲಿ ಬ್ಯಾಗ್ ವ್ಯಾಲ್ಯೂಯಬಲ್ ಥಿಂಗ್ಸ್ ಇತ್ತನ ಮೂಲು ಡೆಪಾಸಿಟ್ ಮಲ್ತು ಪೋಡು. ಮೂಲು ಓಲ್ ಮರ ದೀಪನೆ ಕೀಬೋರ್ಡ್ ಆತ ಕೀ ಜನಿಂಚ ದೀಪನೆ ಬ್ಯಾಗ್ ಪೂರ ಲಾಕರ್ ಇಟ್ಟಿಟ್ಟೆ ಉಲೇ ಪೋಂದಿಲ್ಲ. ಮೊಬೈಲ್ ಪೇ ಮಾಡಿದ್ದೀವಿ. ಇತ್ತೆ ಉಲೇ ಹೋಗೋದಿಲ್ಲ ಇತ್ತೆ ಎಂಟ್ರಿ ಮುಲ್ತೆ ಶೂಸ್ ಎತ್ತದು ನೆಕ್ಕ ಪಾಡೋಡು. ಇತ್ತೆ ಮೂಲು ನಮ್ಮ ಜಾಕೆಟ್ ಕೊರೋದಿಲ್ಲ ಜಾಕೆಟ್ ಪಾಡೋನು ಫಸ್ಟ್ ನೆಕ್ ಬಾರಿ ಯೂಸ್ ಆಪ್ ರೈನ್ ಕೊಟ್ಲಕ್ಕ ಎಂದ್ರೆ ಪಾಡೆ ವಿಡಿಯೋ ಎಂಪ್ಲೇ ಫೈನ್ ಮಾರ್ರ ಅವು ಬೋಡು ಜನ ಚಪ್ಪಲ್ ದಿಕ್ಕಂದು ಬುಕ್ಕ ಅಲ್ಲೇ ಬಲ್ಲ ಪಡ್ಲಿ ವಾಶ್ ಮಾಡಿಲ್ಲ ಅನ್ಸುತ್ತೆ. ಬಾಲ್ಯದಲ್ಲಿ ಬಾಲ್ಯದ ಇದು ಗೊರ್ದಿತ್ತು ಇವರ ಪಾಡೋನ್ಗ ಶೂ ಪಾಡ್ಲಿ ಶೂ ಪಡ್ ಚಂಚ ಮಂಚನ ರೂಪಾಯಿ ಇದೂರ ಇದ್ದಾಕ ಬಾರ್ಡ್ರಾಗ ಅತ್ತೈತೆ ಓಡೆ ಓಪನ್ ಜಮ್ಮು ಕಾಶ್ಮೀರಾಗ ಅಂದು ಇತ್ತೆ ಉಲೈ ಬರ ಟೈಮಿಂಗ್ಸ್ ಉಂಟು. ಸೊ ಅವು ಆ ಟೈಮಿಂಗ್ ಪಂಡದು ಅಕ್ಲೆ ಪನ್ಪೇರು ಆ ಟೈಮಿಗೆ ನಮ್ಮ ಪೋಡು ಇಂಚ
ಅಂಚಿನ ಒಂಜಿ ಗ್ಲೌಸ್ ಲ ಕೊರ್ಪೇರು ನಮಕ್ ಕೈಗೆ ಪಾಡ್ರೆ ಪಂಡ ಅವು -ಡಿಗ್ರಿ ಡಿಪ್ಪುಡು ಅವಳು ಉಲಾಯಿಡು ಪಂಡ ನಮ್ಮ ಫ್ರೀಸರ್ದು ಉಲಾಯಿ ಪೋಯ್ಲೆಕನೆ. ಸೊ ಕಾರ್ಗೆ ಪಾಡ್ರೆ ಶೂಸ್ ಬೊಕ್ಕ ಇಂಜಿನ ಜಾಕೆಟ್ ಬೊಕ್ಕ ಒಂದು ಗ್ಲೌಸ್ ಕೊರ್ಪೇರು. ಗ್ಲೌಸ್ ಕಂಚಿಂದಾನೆ ಪಾಡೊಂದು ಕೋಡು ಒಂಜಿ ಯುದ್ಧಕ್ಕೆ ಹೋಗ್ಲೇಕ ನಮ್ಮತ್ತೆ ಹೋಗೋಣ. ಮತ್ತು ಅಕ್ಲೆ ಟೈಮ್ ಆನಾಗ ನಮ್ಮನ್ನು ಲೆಪ್ಪೇರು ನಮ್ಮ ಉಲಾಯಿ ಪೋಡು ಎಂಚ ವಿಕ್ಕಿ ಬೈ ಎಕ್ಸೈಟ್ಮೆಂಟ್ ಉಳ್ಳಾರ ಉಲ್ಲೆ ನಮ್ಮತ್ತೆ ಸ್ನೋ ಸಿಟಿದ ಉಲಾಯಿ ಉಲ್ಲ ಬಾಯ್ಡ್ ಪುಗೆ ಬರ್ಕೊಂಡು ಮಾತಾಡಿದಾಗ ಐಸೆ ಇಲ್ಲಿ ನೋಡಿ ಒಂದು ಸ್ನೋ ಸಿಟಿ ಬೇತೆ ಬೇತೆ ಗೇಮ್ಸ್ ಪೂರ ಇಪ್ಪುಂಡು ಮೂಲು ತುಲೆ ಜಾರುಂಡು ಒಂದು ಜಾರುಂಡು ಇಂಚಿನ ಪ್ಲೇಸ್ ಐತನ ಜಾರುಂಡು ಒಂದು ನಮ್ಮ ಪ್ಯೂರ್ ಒಂದು ಆಯ್ತು ಐಸೆ ಒಂದು ದೇಪಂಡ ಕೈ ಮರ ಕಟ್ಟುಂಡು. ಎಂತಾನು ಹೋಗಂಡ ಚಾ ಅಂಗಡಿ ಜೀರಿಗಲ್ಲ ಅವು ಚಾ ಬಿದೈ ಬಂದಾಗ ಚಾನ ಗಟ್ಟಿ ಅದು ಅಂಚ ಉಂಡು ಬಲ್ಲಿ ನಮ್ಮ ಗುಹೆ ತೊಲೆ ಹೋಗಿ ಜಿಲ್ಲೆ ಬಾಲೆ ಪವನೊಂದು ಕೂಲ್ ಆಗ್ತಿದ್ಯಾ? ಕೂಲ್ ಆಗ್ತಿದ್ಯಾ? ಹೆಂಗೆ ಕೂಲ್ ಆಗ್ತಿದ್ಯಾ? ಚೆನ್ನಾಗಿದೆ ಅಲ್ಲ?
ಓನೆಗೆಲ್ಲ ಮಾಸ್ಕ್ದೆಲ್ಲ ಕೊಡ್ತೋಡು ಫುಲ್ ಚಳಿ ಚಳಿ ಆവുന്നുണ്ട് ಮುಂಗೆಲ್ಲ ಮರ ಕಟ್ಟೊಂದುಂಟು ಇದೇ ಬಂದಾಗ ಪ್ಲೇಟ್ ತಗೊಳ್ಳಿ ಯಾರನ್ನು போய் ಮುಳು ಒಂದು ಮಿತ್ತದ ವ್ಯೂ ಹನ್ನೆರಡು ದೂರ ವಿದ್ಯಾರ್ಥಿ ಅದು ಮರಗಟ್ಟು ಒಂದೊಂದು ಇದೆ ಒಂದು ಜಾರಿ ರಪ್ಪ ಒಂದಿಲ್ಲ ಅಂದ ಎಲ್ಲ ಜಾರ್ಲೇ ಎಕ್ಸ್ಪೀರಿಯನ್ಸ್ ಸಖತ್ತಾಗಿತ್ತು ಹಾಂ ಆ ಕಡೆಯಿಂದ ಟ್ರಬಲ್ ಪಾ ಸಖತ್ತಾಗಿ ಬಿಸಿ ಇದೆ ಚಳಿ ಇದೆ ಮಾತ್ರ ನಮಗೆ ಇಷ್ಟೊಂದು ಇದಲ್ಲೇ ನಮಗೆ ನಿಲ್ಲೋದಕ್ಕೆ ಆಗ್ತಿಲ್ಲ ಆರ್ಮಿಯಲ್ಲಿ ಅವರು ಸೈನಿಕರು ಹೇಗೆ ನಿಲ್ತಾರೋ ಹ್ಯಾಟ್ಸ್ ಆಫ್ ಟು ಯು ಇಂಡಿಯನ್ ಆರ್ಮಿ ಕಾಶ್ಮೀರದಲ್ಲಿರುವಂಥವ್ರು ಆಮೇಲೆ ದೇವರಿಗೆ ಆಯುಷ ಆರೋಗ್ಯ ಐಶ್ವರ್ಯ ಕಾಪಾಡಲಿ ದೇವರು ಸೈನಿಕರಿಗೆ ಆದಷ್ಟು ಆಯುಷ್ಯವನ್ನು ಕೊಡಲಿ ಮತ್ತು ಈ ಚಳಿಯನ್ನು ತಡ್ಕೊಳ್ಳುವಂಥ ಶಕ್ತಿಯನ್ನು ಕೊಡಲಿ ನಮಗೆ ಈ ಒಂದು ಅರ್ಧ ಗಂಟೆನೇ ನಿಲ್ಲೋದಕ್ಕೆ ಆಗ್ತಿಲ್ಲ ಯಾಕಂದರೆ ಅಷ್ಟು ಚಳಿ ಇದೆ ನೋಡ್ಬೋದು ರಿಯಲ್ ಐಸ್ ಇದು ಫೇಕ್ ಅಲ್ಲ ಇಲ್ಲ ಇದು ಮಾನವ ನಿರ್ಮಿತ ಐಸ್ ಇರುತ್ತೆ ಮಾನವ ನಿರ್ಮಿತ ಐಸ್ ಬಟ್ ಅವು ರಿಯಲ್ ಐತೆ ಏಸಿದ ಮುಖಾಂತರ ನಾವು ಕೂಲ ಏನ ಐಸ್ ಅವು ಐತೆ ಟಪ್ ಬಿಡ್ಬೋಯಿನಮ್ಮ ಬರ್ರಿ ಊರಿಗೆ ಕ್ರಿಯೇಷನ್ಸ್ಗೆ ಸ್ವಾಗತ. ನಾನು ಅಚಲ್ ಉಬರಡ್ಕ. ನಾವು ಇವತ್ತು ಒಂದು ನಿಗೂಢವಾದ ರಹಸ್ಯವನ್ನ ಭೇದಿಸ್ಲಿಕ್ಕೆ ಹೋಗ್ತಾ ಇದ್ದೇವೆ. ಬನ್ನಿ ಅದೇನು ಅಂತ ನೋಡೇ ಬಿಡೋಣ. ಅದಕ್ಕಿಂತ ಮೊದಲು ನಮ್ಮ ಚಾನಲ್ ಏನಾದರೂ ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದ್ರೆ ಸಬ್ಸ್ಕ್ರೈಬ್ ಮಾಡಿ. ಆಮೇಲೆ ಒಂದು ಬ್ರೇಕಿನ ನಂತರ ಈ ಕಾರ್ಯಕ್ರಮ ಶುರು ಆಗುತ್ತೆ. ಅಂಡ ಮೂಲ ಬ್ರೇಕ್ ಇದ್ದೀವಲ್ಲ, ಬನ್ನಿ ಬನ್ನಿ. ಪನೋಚಿ ಎರಗ್ಲಾ ಬನ್ನಿ. ಬೀಳ್ತೈತದ್ದು ಮುಗಿಯ ಜಾರ್ತದ ಇಲ್ಲಿ. ಇದುವೇ ನಮ್ಮ ಕಾರ್ಯಾಚರಣೆಗಾಗಿ ಬಂದಂತಹ ತಂಡ. ನೀವೇ ನೋಡಿ, ಇದು ಸ್ನೋ ಸಿಟಿ. ಜಾರುಂಡು ಮಾರ್ರೆ ಮೆಲ್ಲವಲ್ಲ. ರಹಸ್ಯ ಕಾರ್ಯಾಚರಣೆ ಬರೋದಾಲೆಜ್ಜಿ ಅವಲೊಂದು ಕತ್ತಲೆ ತಗೊಂಡಿತ್ತು. ನಂಚ ಒಂಜಿ ಪ್ಲಾನ್ ಬಲ್ತಾರೆ ಬೋಯಿಂದೆ ಇತ್ತೆ ನಮ್ಮ ಜಾರುವಂಡಿಗೆ போய் ಬಲೆ. ಸ್ನೋಫಾಲ್ ಆಗೊಂದುಂಡಿತ್ತೆ ಮತ್ತೆ ಮೊಬೈಲ್
ನಮ್ಮ ಸ್ನೋ ಸಿಟಿ ಹಿಡ್ದು ಈ ಕಡೆ ಬರ್ತದ ವೆಂಚನ ಅತನ ಬಣ್ಣ ಎನ್ನ ಬ್ಲಾಗ್ ಮಲ್ತು ನಂಚಿತ್ತಿನ ವೀಡಿಯೋ ಡಿಲೀಟ್ ಆಂಡೆ ಎಂಚ ಡಿಲೀಟ್ ಆಂಡೆ ಗೊತ್ತಿಜ್ಜಿ ಸೊ ಕೂಡ ಮಲ್ತನಲ್ಲ ಏನ ಬಣ್ಣ ಆಂಡ್ ಎಂಕ್ಲ ಟ್ರಿಪ್ ಬೆಂಗಳೂರು ಡೇಸ್ ಇಡೆಗೆ ಎಂಡ ಆಪುಂಡು ಮೋಸ್ಟ್ಲಿ ಇದರಿಂದ ನೆಕ್ಸ್ಟ್ ಒಂಜಿ ಎಪಿಸೋಡ್ ಬರು ಅದಾಯ್ತಾ ಗೊತ್ತಿಜ್ಜಿ ತೂಗೋಡು ಸ್ನೋ ಸಿಟಿ ಎಡ್ಡೈತಾನೆ 550 ಪರ್ ಹೆಡ್ ಬುಕ್ಕ 50 ರೂಪೀಸ್ ಮೊಬೈಲ್ ಕ್ಯಾಮ್ರಾ ಫುಲ್ ಬಿಡ್ಪೇರೆ ವಿಡಿಯೋ ಮಾಡ್ತಾರೆ ಹತ್ರ ಅಕ್ಲಾನೆ ಫೋಟೋಸ್ ತೆಪ್ಪೇರು ಬಟ್ ಅವು ಹೆವಿ ಕಾಸ್ಟ್ಲಿ ಅಂಡು 650 ಇಜ್ಜಿನ 950ಗೆ ಅಕ್ಲನ ಅವು ಆವಂದ ಎರಡು ಮೊಬೈಲ್ಗೆ 50 ರೂಪಾಯಿ ಕೊಡ್ದು ಫೋಟೋಸ್ ತೆಪ್ಪಿ ಬುಕ್ ಎಂಚಿನ ಪಂಡ ಮಧ್ಯಾಹ್ನದ ವನಸ್ಸಲಾಂಡು ಬಾರಿ ಶೋಕದ ವನಸ್ ಕದಂಬ ಹೋಟೆಲ್ ಪಂಡದು ಬುಕ್ ಇತ್ತೆ ನಮ್ಮ ವಿವೇಕ್ ಇಕ್ಕಿಬಾಯಿನ ಚಿಕ್ಕಮ್ಮನ ಇಲ್ಲಾಲು ಇಲ್ಲತ್ತೆ ನಾನು 9:15 ಟ್ರೈನ್ ಪುತ್ತೂರಿಗೂ ಇಲ್ಲಡೆಗೆ ಟ್ರೈನ್ ಪಂಡ ಪುತ್ತೂರು ಸ್ಟೇಷನ್ ಹೋಗ್ಕೊಂಡು ಈಗಲೊಂದು 9 ಗಂಟೆ ಅನಗ ರೈಲ್ವೆ ಸ್ಟೇಷನ್ಗೆ ಎತ್ತೋಡು ಅಂಚನೆ ಈ ಬ್ಲಾಗ್ ಇಡೆಗೆ ಎಂಡ ಒಂದನ್ನು ಇಂಚಿತನೇ ಬ್ಲಾಗ್ಸ್ ಬೋಡಂಡ AU ಕ್ರಿಯೇಷನ್ಸ್ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಂಪ್ಲೆ ಲೈಕ್ ಮಂಪ್ಲೆ ಶೇರ್ ಮಂಪ್ಲೆ ಕಮೆಂಟ್ ಮಂಪ್ಲೆ ಅಂತ ಸೈಡ್ ಇಪ್ಪನ ಬೆಲ್ಲ ಬಟಲ್ಲ ಗೊತ್ತಿಲ್ಲ ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕಿತ್ತು.